ಬಂಟ್ರ ನಕ್ಲು ಇನಿ ಸಮಾಜಡು ಓಲಾನ್ಲ ಇತ್ತಂದು ತಂಡ ಒವೇ ಒಂಜಿ ಸಂಘಟನೆಗೆ ಸಾಕಾರ ಆದ ಇಪ್ಪಂಚಿನ ವ್ಯಕ್ತಿಲು ಪನ್ಪಣವು ನಂಗೆ ಗೊತ್ತುಂಡು. ಕರಿನ ಮೂಜಿ ಅವಧಿಡು ನಮ್ಮ ಕ್ಷೇತ್ರದ ಆಯ್ಕೆ ಆಯ್ನಂಚಿನ ಮೂಜಿ ಶಾಸಕರೇ ನಮ್ಮ ಇಂದೇ ರೀತಿ ಅಭಿನಂದನೆ ಮಲ್ತದ. ಪ್ರಥಮವಾದ ಶಕುಂತಲಾ ಟಿ ಶೆಟ್ರ್ ಶಾಸಕರಾದ ಪುತ್ತೂರು ತಾಲೂಕದ ಆಯ್ಕೆ ಆಪನಂಚಿನ ಸಂದರ್ಭಡು ಆರೆಲ್ಲ ಇಂದೇ ರೀತಿಡು ನಮ್ಮ ತಾಲೂಕು ಬಂಟರ ಸಂಘದ ನೇತೃತ್ವಡು ಇಂದೇ ರೀತಿಡು ಅಭಿನಂದನೆ ಮಲ್ತ. ರಡ್ನೇ ಬಾರಿಗೆ ಆಯ್ಕೆ ಆಯ್ನಂಚಿನ ಮಲ್ಲಿಕಾ ಪ್ರಸಾದರೇನು ನಮ್ಮ ರಡ್ನೇ ಬಾರಿಗೆ ಆರೇನು ಅಭಿನಂದನೆ ಮಲ್ದ. ಮೂಜನೇ ಬಾರಿಗೆ ಕುಡೋರ ಶಕುಂತಲಾ ಶೆಟ್ರ್ ಆಯ್ಕೆ ಆನಾಗ ನಮ್ಮ ಮಾತೆರ್ಲ ಸೇರಿದು ಒಂದೇ ರೀತಿಯ ಅಭಿನಂದನಾ ಕಾರ್ಯಕ್ರಮ ಮಲ್ತದ. ಇನಿ ನಾಲ್ನೇ ಬಾರಿಗೆ ಒರಿ ಯುವಕೆ ಅಶೋಕ್ ಕುಮಾರ್ ರೈಕಲ್ ಸಮಾಜ ಸೇವೆಡು ತಾನನ್ನು ತಾನು ತೊಡಗಿಸಾಯಿ ನಂಚಿನ ವ್ಯಕ್ತಿ ಆರೇನೆ ನಮ್ಮ ಮಾತೆರ್ಲ ಸೇರಿದು ಪೊರ್ಲುಡು ಅಭಿನಂದನೆ ಮಲ್ಪಡು ಪಂಚಿನ ಪೊರ್ತೊಡು ಕಾರ್ಯಕಾರಿ ಸಮಿತಿದ ಸಭೆ ಸೇರಿದು ಈ ದಿನನು ಗೊತ್ತುಪಡಿಸೋದು ಆರಿ ಕೋಡೆದ ಪೊರ್ತೊಡು ರಾತ್ರಿ ಬೊಂಬಾಯಿಡಿತ್ತೊಂದು ನಮ್ಮ ಈ ಕಾರ್ಯಕ್ರಮಗಾತ್ರ ಆರ್ನ ಕಾರ್ಯಕ್ರಮ ಮೊಟಕುಗೊಳಿಸೋದು ನಮ್ಮೊಟ್ಟಿಗೆ ಸೇರೊಂಡೇರು ಪನ್ಪಣೋ ನಂಗೆ ಭಾರಿ ಸಂತೋಷದ ವಿಚಾರ. ಬಹುಶಃ ಇನಿ ನಮ್ಮ ವಿದ್ಯಾರ್ಥಿ ವೇತನನು ಅಂಚನೆ ಪ್ರತಿಭಾ ಪುರಸ್ಕಾರನು ದೀವೊಂದ ನಮ್ಮಡ ಇನಿ ವಿದ್ಯಾರ್ಥಿ ವೇತನ ಸುಮಾರು ವರ್ಷದ ಬುಕ್ಕ ಜಿಲ್ಲಾ ಮಾತೃಬಂಡ್ ಸಂಘದ ಮೂಲಕ ನಡತೊಂದಿತ್ತನು. ಐದು ಬುಕ್ಕ ನಮ್ಮ ಅಧ್ಯಕ್ಷರ ನಕಲು ಗಟ್ಟಿಗಟ್ಟಿದಕಲು ತಾಲೂಕದ ಅಧ್ಯಕ್ಷರ ನಕಲ ಒಂದು ಅಕಲ್ನ ಅವಧಿಡು ಅವೇನು ಪೂರ ನಮ್ಮ ಪುತ್ತೂರು ತಾಲೂಕದಕ್ಕಲೆ ಮಲ್ಪಡು ಪನ್ಪಣಂಚಿನ ಒಂಜಿ ದೃಷ್ಟಿಡು ಈ ಒಂಜಿ ಕಾರ್ಯಕಾರಿ ಸಮಿತಿಡು ನಮ್ಮ ನಿರ್ಣಯ ಮಲ್ತಿಲೆ ಕೊನೆ ಸುಮಾರು ಲಕ್ಷ ರೂಪಾಯಿನ ಠೇವಣಿ ಇದು ಐತ ಬಡ್ಡಿಡು ಇನಿ ವಿದ್ಯಾರ್ಥಿ ವೇತನನು ಕೊರೊಂದಿಲ್ಲ. ಈ ವಿದ್ಯಾರ್ಥಿ ವೇತನ ಕೊರ್ಪಣಂಚಿನ ಸಂದರ್ಭಡು ನಂಗೆ ಅಂತಿಮ 13ನೇ ತಾರೀಕಿಗೆ ವಿದ್ಯಾರ್ಥಿ ವೇತನನು ಕೊರಡಿತನು. ಕರಿನ ರಡ್ಡು ದಿನದ ಬುಕ್ಕ ಎಂಕ್ಲ ದುವೇ ಬನ್ಸಂಗಡು ಕಚೇರಿಡು ಕುಳ್ಳುದು ಇಪ್ಪಣಂಚಿನ ಸಂದರ್ಭಡು ಏಲೇನಮ BPL ಕಾರ್ಡ್ದ ಅರ್ಜಿಲು ಬತ್ತ ಅವೇನು ನಿರಾಕರಣೆ ಮಲ್ಪಂದೆ ಅವೇನು ಸಮೇತ ಎಂಕ್ಲ ದೀತು ಸುಮಾರು 117 ಜನಕ್ಕೂ ಇನಿ ವಿದ್ಯಾರ್ಥಿ ವೇತನ ಕೊರ್ಪಣಂಚಿನ ವ್ಯವಸ್ಥೆಯನ್ನು ಮಲ್ತದ. ಅಂಚನೆ SLCಡು 580 ಮಿತ್ತು ಮಾರ್ಕ್ ಪಡೆಯಿನಂಚಿನ ಆಜಿ ಜನನು ಸನ್ಮಾನ ಪಲ್ಪಣೆ ಪನ್ಪಂಚಿನ ತೀರ್ಮಾನಗೂ ಬತ್ತ. ಅಂಚನೆ PUCಡು ಆಜಿನುದೇಡ್ದು SLCಡು ಆಜಿನುದೇಡ್ದು ಮಿತ್ತು PUCಡು 580 ಮಿತ್ತು ಮೂಜಿ ಜನ ನಮ್ಮ ಬಂಟ ಸಮಾಜದ ಪುತ್ತೂರು ತಾಲೂಕದ ಜೋಕ್ಲೆಲ್ಲ ನಮ್ಮ ಸನ್ಮಾನ ಮಲ್ಪಣೆ ಪನ್ಪಣಂಚಿನ ತೀರ್ಮಾನಗೂ ಬರ್ತದೆ. ಇನಿ ನಮ್ಮ ಈ ಒಂಜಿ ಸ್ಕಾಲರ್ಶಿಪ್ಗೆ ಅರ್ಜಿ ಕೋರ್ನ ಮಾತೆರೆಲ್ಲ ನಮ್ಮ ಪರಿಗಣನೆ ಮಲ್ತದೆ. ಇನಿ ಅಕ್ಲೆಗೆ ದುಂಬುದ ಪೊರ್ತುಡು ಆ ವಿದ್ಯಾರ್ಥಿ ವೇತನವನ್ನು ಕೊರ್ಪಣಂಚಿನ ವ್ಯವಸ್ಥೆಯನ್ನು ಮಲ್ಪ ಇನಿ ಸಮಾಜಮುಖಿಯ ಇನ್ನ ಕೆಲಸ ಕಾರ್ಯವನ್ನು ಮಲ್ಪಣಂಚಿನ ಬಂಟರ ಸಂಘ ಆರ್ಥಿಕವಾದ ದುರ್ಬಲ ರೀತಿಯ ಅಕ್ಲೆಗೆ ಇಲ್ಲು ಕಟ್ಟನವಳು ಇಲ್ಲದ ವ್ಯವಸ್ಥೆಗಳ ಪೂರಕವಾದ ಕೆಲಸ ಕಾರ್ಯಗಳನ್ನು ಮಲ್ತದೆ. ಜಾಗತಿಕ ಬಣ್ಸಂಘದ ಮೂಲಕ ಅರ್ಜಿ ಬತ್ತನೆಗೆ ನಮ್ಮ ಮಾತ ವ್ಯವಸ್ಥೆಯನ್ನು ಮಲ್ಪಣಂಚಿನ ಕೆಲಸವನ್ನು ಮಲ್ತದ. ಸುಮಾರು 130 ಜನಕ್ಕೂ ನಮ್ಮ ಆರ್ಥಿಕವಾದ ಪಿರವಿತನಕ್ಲೆಗೆ ನಮ್ಮ ಆರ್ಥಿಕ ವ್ಯವಸ್ಥೆಯನ್ನು ಮಲ್ತೊಂದು ಬ್ಯಾಂಗ್ಳೂರು ಬಣ್ಸಂಗಡ್ದು ಕರಿಮಣಿಯನ್ನು ಕೊಣತದು ಆರ್ಥಿಕವಾದ ಪಿರವು ಬೂರ್ನಕ್ಲೆಗೆ ಕೊರ್ಪಣಂಚಿನ ವ್ಯವಸ್ಥೆ ಎಲ್ಲ ತಾಲೂಕು ಬಂಟರ ಸಂಘ ಮಲ್ತದ ಪನ್ಪುಣಿನ ಪಣಿಯರಗೆ ಯಾನು ಸಂತೋಷ ಪಡ್ಪೆ. ಬಹುಶಃ ಅಶೋಕ್ ಕುಮಾರ್ ರೈಕಲ್ನ ಬಗ್ಗೆ 4 ಪಾತ್ರೆಡೋಯ್ನೋ ಎನ್ನೋ ಕರ್ತವ್ಯ. ಅಶೋಕ್ ಕುಮಾರ್ ರೈಕಲ್ ಸುಮಾರು 20 ವರ್ಷದ ಬುಕ್ಕ ಯಾನು ಆತ್ಮೀಯ ಅದು ಆರ್ನೊಟ್ಟುಗುತ್ತ ಆರ್ನ ಒಂಜಿ ವ್ಯಕ್ತಿತ್ವನು ಯಾನು 10 ವರ್ಷಕ್ಕೂ ದುಂಬು ಬೆಟ್ಟಂಪಾಡಿಡು ತೆರೆಯೊಂದಿತ್ತೆ. ಮಾನ್ಯ ಅಶೋಕ್ ಕುಮಾರ್ ರೈಕಲ್ ಬೆಟ್ಟಂಪಾಡಿದ ದೇವಸ್ಥಾನದ ಬ್ರಹ್ಮಕಲಶೋದ ಸಂದರ್ಭಡು ಆ ಪೊರ್ತುಡು ಏರ್ಲ ದೇವಸ್ಥಾನದ ಜೀರ್ಣೋದ್ಧಾರ ಅವಡು ಬ್ರಹ್ಮಕಲಶಗೂ ದುಂಬು ಬರ್ಪಣಂಚಿನ ವ್ಯಕ್ತಿಲಿಜ್ಜಾನು. ಅಶೋಕ್ ಕುಮಾರ್ ರೈಕಡ ಪಾತೆರ್ದು ಸುಮಾರು 25% ದೇವಸ್ಥಾನದ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯಗಳು ನಡೆತಿತ್ತಂಡು. ಆರು ಬತ್ತದು ತೂದು ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾಪಣಂಚಿನ ಸಂದರ್ಭಡು ಪಂಡ್ಯರು ನಮ್ಮ ಬ್ರಹ್ಮಕಲಶೋತ್ಸವ ಪೋಪುನೆತ್ತು ಸುರುಕು ಜೀರ್ಣೋದ್ಧಾರ ಕೆಲಸ ಕಾರ್ಯ ಮಲ್ಪಡು ಪನ್ಪಂಚಿನ ಪಾತೆರನ್ನು ಪಂಡ್ಯರು. ಬಹುಶಃ ಅಶೋಕ್ ರೈಕಲ್ ಪ್ರಥಮ ಸಭೆಟ್ಟು ಸುಮಾರು 150 ಮಿತ್ತು ಬೆಟ್ಟಂಪಾಡಿ ಗ್ರಾಮದಕ್ಕಳು ಎಂಕ್ಲೆಡ್ದು ಆರ್ಥಿಕ ಕ್ರೋಢೀಕರಣ ಆಪುಜಿ ಪನ್ಪಣಂಚಿನ ವಿಚಾರವನ್ನು ಪಂಡದು ಮಣಿಪಂದೆ ಕೊಳುದಿತ್ತೇರು. ಅವೇ ಸಭೆಟ್ಟು ಆರು ಪಂಡ್ಯರು ಯಾನೊಂಜಿ ಇತ್ತು ಕೊರ್ಪೆ
ನಿಖಿಲ್ ಈ ಸಭೆಟಿನಿ 1 ಕೋಟಿ ರೂಪಾಯಿ ವಾಗ್ದಾನ ಆವಡು ಪನ್ಪಣಂಚಿನ ವಿಚಾರವನ್ನು ಪಂಡೇರು 1 ತಿಂಗಳದ ಉಳಾಯ್ಡು ನಂಗೆ ಈ ಜೀರ್ಣೋದ್ಧಾರ ಕೆಲಸ ಕಾರ್ಯ ಆವಡು ಪನ್ಪಣಂಚಿನ ಭಾರಿ ಶೋಕದ ಒಂಜಿ ಚಾಕಚಕ್ಯದ ಪಾತೆರಡು ಜನ ಕುಲೇನು ಮಾತೆರನ್ನ ದುಂಬುಕೊಣತೇರು ಅವೇ ಸಭೆಟ್ 1 ಕೋಟಿ ರೂಪಾಯಿದ ವಾಗ್ದಾನ ಆಂಡು ಬಹುಶಃ ವಾರ 20 ಲಕ್ಷ 1 ತಿಂಗಳು 1 ಕೋಟಿ ರೂಪಾಯಿ ಅವೇ ಗ್ರಾಮಡ್ದು ಎಂಕ್ಲೆಡ್ದು ದಾಲಾಯಿಜಿ ಬಂಡದ ಕೈ ಕಟ್ಟದ ಕುಲ್ನಂಚಿನ ವ್ಯಕ್ತಿಲೇನು ಆ ಪಾತೆರದ ಮೂಲಕ ಮೋಡಿ ಮಲ್ತದು ಮಾತೆರಡ್ಲ ವಿಶ್ವಾಸವನ್ನು ಮೂಡಿಸಾದು ಆ ಒಂಜಿ ಕೆಲಸ ಕಾರ್ಯವನ್ನು ಮಲ್ತದು ಆರು ಬಹುಶಃ ಆ ಬ್ರಹ್ಮಕಲಶವು ಪೋಪಣಂಚಿನ ಸಂದರ್ಭಡು ಕಂಡನಿ ಬಿಡದಿ ಅಕ್ಲು ಕಾಂಡೆದ ಪೊರ್ತುಗು ಬತ್ತೇರಂದಿ ತಂಡ ಮಧ್ಯಾಹ್ನದ ಪಲ್ಲ ಪೂಜೆ ಆಯಿ ಸಾತಿಗೆ ಬಳಸುನಂಚಿನ ವ್ಯವಸ್ಥೆಯನ್ನು ಮಲ್ತದು ಮಾತೇರ್ನಲ ಇರದೆ ಪುಣಂಚಿನ ವ್ಯವಸ್ಥೆಯನ್ನು ಮಲ್ತೊಂದಿತ್ತೇರು ಐದು ಬುಕ್ಕ ಬ್ರಹ್ಮಕಲಶದ ಬಯ್ಯಗೆ ಬತ್ತೇರನ ರಾತ್ರಿಲ ಸಭಾ ಕಾರ್ಯಕ್ರಮ ಅದು ಒಣಸದ ವ್ಯವಸ್ಥೆಯನ್ನು ಮಲ್ತದೆ ಅವೇ ರೀತಿ ಬಳಸದ ಇರದೆ ಪುಣಂಚಿನ ಕೆಲಸ ಕಾರ್ಯದಲ್ಲಿ ಮಲ್ತೊಂದಿತ್ತೇರು 10:45 ಗಂಟೆಗೆ ಮಾತ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸದಸ್ಯರನ್ನು ಸೇರಿಸದು ಎಲ್ಲದ ಕಾರ್ಯಕ್ರಮ ವಾರೀತಿರು ಮಲ್ಪಣೆ ಪನ್ಪಣಂಚಿನ ಪಾತೆರನ್ನು ಪಂಡಂದು ಅಕೇರಿಗೆ ನಂಗೆ ಏಪಲ ಆ ಒಂಜಿ ಅಂಗನಗು ಅಂಬಿಯಡಿ ಪೋಡು ಪನ್ಪಣಂಚಿನ ವ್ಯವಸ್ಥೆಯನ್ನು ಮಲ್ತದೆ ಸುರುಕು ಮೈಪು ಬಾತನಾರು ಅಶೋಕ್ ರೈಕಲ್ ಬಹುಶಃ ಇಂಚಿತನ ಒರಿ ವ್ಯಕ್ತಿ ಸಾಮಾನ್ಯ ಕಾರ್ಯಕರ್ತೆಯಾದ ಇನಿ ನಾಯಕ ತೇರು ಪಣಿಯರೆ ಯಾನು ಇಷ್ಟಪಡ್ಪೆ ಅವೇ ಒಂಜಿ 10 ವರ್ಷಕ್ಕೂ ತುಂಬು ಯಾನು ಸಭೆಟ್ ಪ್ರಾಸ್ತಾವಿಕವಾದ ಪಾತ್ರ ಸಂದರ್ಭಡು ಅಶೋಕ್ ರೈಕಲ್ ಒಂಜಿ ವ್ಯಕ್ತಿ ಅತ್ತು ಆರು ಒಂಜಿ ಶಕ್ತಿ ಪನ್ಪುಣೇನು ಆ 10 ವರ್ಷಕ್ಕೂ ತುಂಬು ಪಂತ ಅವು ಇನಿ ಸಾಕಾರ ಆತನು ಪನ್ಪುಣೇನು ಪಣಿಯರ್ಲ ಯಾನು ಸಂತೋಷ ಪಡ್ಪೆ ಬಹುಶಃ ಅಶೋಕ್ ರೈಕಲ್ ಮಲ್ತನಂಚಿನ ಕೆಲಸ ಕಾರ್ಯನು ನಮ್ಮ ಕೆಲವಾರು ಸಮಯ ಹಿಡಿದು ಬುಕ್ಕತ್ತು ಒಂದಿಲ್ಲ ಆರು 10 ವರ್ಷಕ್ಕೂ ತುಂಬು ಆರ್ಥಿಕವಾದ ದುರ್ಬಲರಿತನಂಚಿನ ವ್ಯಕ್ತಿಗಳಿಗೆ ದೀಪಾವಳಿದ ಸಮಯಡು ಸೀರೆ ಕೊರ್ಪುನಂಚಿನ ವ್ಯವಸ್ಥೆ ಸತತವಾದ ಆರ್ನೊಟ್ಟಿಗೆ ಯಾನ ಆ ಕಾರ್ಯಕ್ರಮದ ಭಾಗವಹಿಸಂದಿತ್ತೆ ಆರ್ನ ಇಲ್ಲದ ಸುಮಾರು 1 ಕಿಲೋಮೀಟರ್ ಆ ಪೇಡ್ದಲ 1 ಕಿಲೋಮೀಟರ್ ಈ ಪೇಡ್ದಲ ಕ್ಯೂ ಅಂತನಂಚಿನ ಸಂದರ್ಭಗಳಿತ್ತನು ಬಹುಶಃ 10 ಜನಕ್ಕೂ ಸೀರೆ ಕೊರೊಂದು ಆ ದೊಂಬುಡು ಉಂತದು ಸಾಲಡು ಉಂತದು ಸೀರೆ ಪತ್ತೊಂದು ಅರಕ್ಕ ಅಕ್ಲೆಗೆ ಒಣಸದ ವ್ಯವಸ್ಥೆಯನ್ನು ಮಲ್ತದು ಅಲ್ತಿರ್ದು ಪೋಪಣಂಚಿನ ಸಂದರ್ಭ ಇತ್ತನು ಬಹುಶಃ ಆರ್ನ 10ನೇ ವರ್ಷದ ಸಂದರ್ಭಡು ನಮ್ಮ ಕಿಲ್ಲೆ ಮೈದಾನಡು ವಿಜೃಂಭಣೆದ ಸೀರೆ ವಿತರಣಾ ಕಾರ್ಯಕ್ರಮ ಮಲ್ತೇರು ಬಹುಶಃ ಆ ಕಿಲ್ಲೆ ಮೈದಾನಡು ರಾಜಕೀಯ ಪ್ರತಿನಿಧಿಗಳಿಗೆ ಜನ ಸೇರಿಸೋಡು ತಂಡ ಒಂಜಾತು ವಾಹನದ ಮೂಲಕ ಜನಕ್ಕಳನ್ನು ಕೊಂಡ್ರೋಡು ಆ ಸಂದರ್ಭಡು ಒಂಜಿ 11 ಗಂಟೆದ ಸಂದರ್ಭಡು ಐಟ್ಲ ಸ್ವಾಗತಲ ಪ್ರಾಸ್ತಾವಿಕಲ ಯಾನು ಮಲ್ತದೆ ಆ ಸಂದರ್ಭಡು ಕುಳ್ಯರೆ ಜಾಗ ಇಜ್ಜಂದೆ ಮಾತೆರ್ಲ ಕೊಂಡದು ಚೇರ್ನ ಕೊಂಡದು ಪಿರವು ಅಟ್ಟಿ ಹೋಯ್ತದು ಉಂತುನಂಚಿನ ವ್ಯವಸ್ಥೆಯನ್ನು ಮಲ್ತೇರು ಒಂಜಿ 10 ಜನನು ಸೇರ್ಸವನ ಆ ನಾಯಕತ್ವ ಗುಣ ಇತ್ತಂದು ತಂಡ ಅವು ಅಶೋಕ್ ರೈಕ್ಲಡ ಪನ್ಪುಣೇನು ಯಾನು ಪಣಿಯರೆ ಸಂತೋಷ ಪಡ್ಪೆ ಬಹುಶಃ ಅಂಚಿತನ ವ್ಯಕ್ತಿ ಇನಿ ಶಾಸಕರಾದೇರು ಶಾಸಕರಾಯಿನಡ್ದು ಬುಕ್ಕ ಒವೇ ಒಂಜಿ ರೀತಿದ ಅಹಂಕಾರದ ಪಾತೆರಂದೆ ಅಧಿಕಾರಿಗಳೇನು ಪ್ರತಿ ಅಧಿಕಾರಿನಕ್ಲೇನು ಸಭೆ ಸೇರ್ಸಾದು ಅಧಿಕಾರಿನಕ್ಲೇಡ ಒವೇ ಒಂಜಿ ಭ್ರಷ್ಟಾಚಾರದ ವಿಚಾರ ಇಪ್ಪೇರಬಲ್ಲಿ ಮಾತೆರ್ಲ ಪೊರ್ಲುಡು ಈ ತಾಲೂಕುನು ಮಾದರಿ ತಾಲೂಕು ಮಲ್ಪೊಡು ಪನ್ಪುಣಂಚಿನ ಪಾತೆರನು ನಮ್ಮ ಮಾತೆರ್ಲ ಕೇಳೊಂದಿಲ್ಲ ಪ್ರತಿ ಇಲಾಖೆದ ಅಧಿಕಾರಿನಗಳೇನು ಪ್ರತಿ ಒಂಜಿ ಸಮಯಲ ಅಕ್ಲೇನು ಮೀಟಿಂಗ್ ಮಲ್ತದು ನಿಖಲು ಈ ಒಂಜಿ ಚೌಕಟ್ಟಿಡ್ದು ತತ್ತರಂದಿ ತಂಡ ನಿಖಲು ಆ ರೀತಿಡು ಮುಲ್ತೊರ್ದು ಪೋಡಾವು ಪನ್ಪುಣೇನ ಪಾತೆರಲ್ನ ನಮ್ಮ ಕೇಳೊಂದಿಲ್ಲ ಬಹುಶಃ ಅಶೋಕ್ ರೈಕಲ್ನ ಚಾಕಚಕ್ಯದೆ ಆ ನಮ್ಮ ಒಂಜಿ ಬಂಟ ಸಮಾಜದ ಒಂಜಿ ವ್ಯಕ್ತಿನಿ ಈತೊಂಜಿ ಮಲ್ಲ ಕ್ಷೇತ್ರಗೂ ಪೋತೆರಂದಿ ತಂಡ ಅವು ಮಾತೆರೆಗಳ ನಂಗೆ ಮಾತೆರೆಗಳ ಸಂತೋಷದ ವಿಚಾರ ಪಣಿಯರೆ ಯಾನು ಸಂತೋಷ ಪಡ್ಪೆ ಬಹುಶಃ ಅಶೋಕ್ ರೈಕಲ್ ಇನಿ ನಮ್ಮ ಅಭಿನಂದನೆ ಮಲ್ಪಡ ಇನ್ನೋ ನಮ್ಮ ಕರ್ತವ್ಯ ಈ ಅಭಿನಂದನೆ ಮಲ್ಪಣಂಚಿನ ಸಂದರ್ಭಡು ಒರಿ ಯೋಗ್ಯ ವ್ಯಕ್ತಿಗೆ ನಮ್ಮ ಈ ಒಂಜಿ ಅಭಿನಂದನಾ ಕಾರ್ಯಕ್ರಮ ದೀತ ನಮ್ಮೊಟ್ಟಿಗೂ ಆರು ಭಾರಿ ಪೊರ್ಲದ ಸಮಯಡು ಆರ್ನ ಕಷ್ಟ ನಿಜವಾದ 2,000 ಶಾಸಕರನೊಟ್ಟಿಗೂ ಕೊಡೆ ಬೊಂಬೈ ನಡಪಣಂಚಿನ ಕಾನ್ಫರೆನ್ಸ್ ಇತ್ತೊಂದು ಅಲ್ಲಿ ತಿಳಿದು ಬಯ್ಯದ ಪೊರ್ತಗೂ ಬತ್ತದು ರಾತ್ರಿ ಫೋನ್ ಮಲ್ಪನಾಗ ವಿಚಾರವನ್ನು ಪಂಡೇರು ನಿಖಲೊಟ್ಟಿಗೆ ಸೇರೋನ್ ಪೈ ಪನ್ಪಣಂಚಿನ ವಿಚಾರವನ್ನು ಪಂಡೇರು ಒಂಜಾತ್ ಕಷ್ಟದ ವಿಚಾರಗಳು ಇತ್ತಂದಿತ್ತಲ್ಲ ಒರಿ ವ್ಯಕ್ತಿ ಅದು ಇನಿ ಬಂಟ ಸಮಾಜದ ವ್ಯಕ್ತಿಗಳು ನಮ್ಮನ್ನು ಅಭಿನಂದನೆಗಳೆತ್ತದೇರಿ ಪನ್ಪಣಂಚಿನ ಒಂಜಿ ದೃಶ್ಯಡು ಇನಿ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮಡು ಉಪಸ್ಥಿತರುಳ್ಳೇರು ಆ ಒಂಜಿ ವ್ಯಕ್ತಿ ಅತ್ತು ಶಕ್ತಿ ಪನ್ಪಣಂಚಿನ ಅಶೋಕ್ ರೈಕ್ಲೇನು ಆರ್ನೊಟ್ಟಿಗೆ ಒಟ್ಟಿಗೆ ಇತ್ತನಾರು ಆರ್ನ ಧರ್ಮಪತ್ನಿ ಸುಮಾ ಅಶೋಕ್ ರೈಕಲ್ ಬಹುಶಃ ಒರಿ ಖಂಡನೆಯಾಗ ವಾರೀತಿದ ಬುಡೆದಿಯಾದು ಪೊಡ ಅಂಚಿನ ಒಂಜಿ ಬುಡೆದಿಯಾದು ಆರು ಪೋಪುನಂಚಿನ ಒಂಜಿ ವ್ಯವಸ್ಥೆಡು ಕಷ್ಟದ ಕೆಲಸ ಕಾರ್ಯಡು ಆರ್ಲ ಸಹಕಾರ ಕೊರೊಂದು ಆರ್ನ ಇನಿ ದುಂಬು ಪೋಪುನಂಚಿನ ವೇಗಗೂ ಶಕ್ತಿ ಕೊರ್ನಾರು ಸುಮಾ ಅಶೋಕ್ ರೈಕಲ್
ಆರೆಲ್ನ ಅಂಚನೆ ಅಶೋಕ್ ರೈಕ್ಲೇನ ಸೇರ್ದನ ಮಾತ ಬಂಟ ಬಾಂಧವ್ಯರನ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತಿಸ ಒಂದುಲ್ಲೆ. This is Rupesh Shetty and T. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ